ಪೆಡಿಕ್ಯೂರ್ ಬಾರಿ ಡೇಂಜರ್. ನಿಕಲು ಶಾಪಿಂಗ್ ಮಾಲ್ಗೆ ಪೂರ ಪೋನಗ ಫಿಶ್ ಪೆಡಿಕ್ಯೂರ್ ಮಲ್ಪುವರ. ಈ ಫಿಶ್ ಪೆಡಿಕ್ಯೂರ್ ಎಂಚ ವರ್ಕ್ ಆಪುಂಡು ಪಂದು ಹೆಚ್ಚಿನಕ್ಲಿಗೆ ತೆರೆದಿಪ್ಪು. ಕಾರಣ ನಿಕಲು ನೀರಡು ದೀಪರು ಅಪಗ ಅವೆಟ ಇಪ್ಪುನ ಮೀನುಲು ನಿಕ್ಲೆನ ಕಾರಡ ಇಪ್ಪುನ ಡ್ರೈ ಡೆಡ್ ಸ್ಕಿನ್ ತಿನ್ಪುಂಡು. ಅಪಗ ನಿಕ್ಲೆನ ಕಾರು ಮೆದು ಆಪುಂಡು. ಆ ಫಿಶ್ ಪೆಡಿಕ್ಯೂರ್ ದ ಪಿರೌಡು ಒಂಜಿ ವಿಷಯ ಉಂಡು. ಒಂದು ಸತ್ಯಲ ಅಂದು ಆಂಡ ಆಸ್ಟ್ರೇಲಿಯಾದ ವಿಕ್ಟೋರಿಯಾ ಪನ್ಪಿನ ಪೊಂಜು ಈ ಫಿಶ್ ಪೆಡಿಕ್ಯೂರ್ದು ತನ್ನ ಕಾರನ್ನೇ ಕಳೆಯೊಂದೇರು. 2006 ವಿಕ್ಟೋರಿಯಾ ಮೇರು ಥೈಲ್ಯಾಂಡ್ಗು ವೆಕೇಶನ್ಗು ಪಂದು ಪೋಪೇರು. ಅಲ್ಪ ಮಸ್ತ್ ಫಿಶ್ ಪೆಡಿಕ್ಯೂರ್ ಅಂಗಡಿಲು ಇತ್ತುಂಡು. ಅಲ್ಪ ಪೋದು ಒಂಜಿ ಅಂಗಡಿಡು ಫಿಶ್ ಪೆಡಿಕ್ಯೂರ್ನು ಮಲ್ಪವೇರು. ಆಂಡ ಅವೆತ್ತ ನೀರು ಗಲೀಜ್ ಆದಿತ್ತುಂಡು. ಇಂಚಾದು ಆ ನೀರುಡು ಮಸ್ತ್ ಬೊಡ್ಚಾಂದಿನ ವೈರಾಣುಲು ಇತ್ತುಂಡು. ವಿಕ್ಟೋರಿಯಾ ಮೇರೆಗೂ ಗೊತ್ತಿಜಂದೆ ಪೆಡಿಕ್ಯೂರ್ ಮಲ್ತದು ಪಿದೈ ಬತ್ತಿರ್. ಆಂಡ ಒಂತೆ ಪೊರ್ತು ಆನಗ ಅರೆನ ಕಾರು ಕುರುದೆ ಲೆಕ್ಕ ಆಂಡು. ಓಡೆ ಮುಟ್ಟ ಪಂಡ ಅರೆನ ಕಾರುದ ಪೂರ ಬಿರೆಲ್ ಕರದು ಕಾರಡೆ ಬಿರೆಲ್ ಇಜ್ಜಂದಿನಾತು ಇನ್ಫೆಕ್ಷನ್ ಆತುಂಡು. ಇಂಚಾದು ಫಿಶ್ ಪೆಡಿಕ್ಯೂರ್ ಮಲ್ಪೋಡಾಂಡ ಅವೆರ್ದು ದುಂಬು ಈ ಫಿಶ್ ದ ಟ್ಯಾಂಕ್ಗು ಏತು ಜನ ಕಾರ್ ದೀದುಪ್ಪುವೆರು. ಏತು ಜನತ ಕಾರದ ವೈರಾಣುಲು ಐತ ನೀರುಗು ಪೋದಿಪ್ಪುಂಡು. ಅವೇ ನೀರನ್ನು ಆ ಫಿಶ್ ಟ್ಯಾಂಕ್ಡ್ ಇತ್ತಿನ ಮೀನುಲು ಪರ್ದಿಪ್ಪುವ. ಬೇತಕ್ಲಿನ ಚರ್ಮನು ತಿಂದಿಪ್ಪುವ. ಅಂಚಾದು ಸುರುಕು ಮೀನದ ಆರೋಗ್ಯನೆಲ ನಮ್ಮ ತೂವಡಾಪುಂಡು. ಏತು ಸರ್ತಿ ಆ ಟ್ಯಾಂಕ್ನು ಕ್ಲೀನ್ ಮಲ್ಪುವೆರು. ಏತು ಹೈಜೆನಿಕ್ ಆದು ತೂಪೇರು ಉಂದೆನು ಮಾತ ತೂದು ಫಿಶ್ ಪೆಡಿಕ್ಯೂರ್ನು ಮಲ್ಪೋಡಾಪುಂಡು. ಅಂಚಾದು ಫಿಶ್ ಪೆಡಿಕ್ಯೂರ್ ಮಲ್ಪುನೆರ್ದು ದೊಂಬು ನಿಕಲು ಜಾಗ್ರತೆಡು ಇಪ್ಪೊಡಾಪುನ ಅಗತ್ಯ ಉಂಡು.